ಸೊಲ್ಮೆಲು ನಮ್ಮ ಕುಡ್ಲ ತುಳುವಾರ್ತೆಲು ಯಾನ್ ಶೀಲಾ ಕುಂದರ್ ಇತ ವಾರ್ತೆದ ಇವರ ಕೈಕಂಜಿಲೆನ ಸಾಂಕದ ಪೇರ್ ಮಾಡ್ದು ಬದುಕು ಸಾಗೋಂದುಪ್ಪನಕ್ಲನ ಕೈಕಂಜಿಲೆನ ಕಂಡದು ಕೆರ್ದು ಮಾಸ ಮಲ್ತದು ಮಾರ್ನಕ್ಲ ಮಿತ್ತ ಪೊಲೀಸರ ಕಾನೂನು ಕ್ರಮ ದೆತೊನೊಡು ಶಾಸಕರು ಉಮಾನಾಥ ಕೋಟ್ಯಾನ್ ಮರುಬೂರು ಕೆಂಜಾರ್ಡ್ ಒತ್ತಾಯ ಮಲ್ದೆರ್. ಕುಡ್ಲ ತಾಲೂಕುದ ಮರವೂರು ಕೆಂಜಾರ್ ಕೈತಲ ಕೈಕಂಜಿಲೆನ ಕೆರ್ದ ಐತ ಬೊಡ್ಚಾಂದಿ ಅಂಗೊಲೆನ ಮಾತ ಸಾರ್ವಜನಿಕ ಜಾಗೆಡ್ ದಕ್ಕದು ಹೇಸಿಕೆ ಮಲ್ತಿದಿನ ಜಾಗೆಗ್ ಬೊಕ್ಕ ಕೈಕಂಜಿಲೆನ ಕಳೆವನ್ನಕ್ಲನ ಇಲ್ಲಡೆ ವಿಶ್ವ ಹಿಂದೂ ಪರಿಷತ್ ನಾಯಕರು ಸೋಮವಾರ ಪೋದು ಚರ್ಚೆ ಮಲ್ತೆರ್. ಶಾಸಕರು ಉಮಾನಾಥ ಕೋಟ್ಯನ್, ಪ್ರಾಂತ್ಯ ಬಜರಂಗದಳ ಜತೆ ಸಂಯೋಜಕರು ಭುಜಂಗ ಕುಲಾಲ್, ವಿಶ್ವ ಹಿಂದೂ ಪರಿಷತ್ ಜಿಲ್ಲಾ ಗುರುಕಾರ್ಯರು ಎಚ್ ಕೆ ಪುರುಷೋತ್ತಮ, ಜಿಲ್ಲಾ ಸಂಯೋಜಕರ ನವೀನ್ ಮೂಡಿಶೆಟ್ಟೆ, ಜಿಲ್ಲಾ ಗೋರಕ್ಷಾ ಪ್ರಮುಖ್ ಹರೀಶ್ ಎಡಪದವು ಈ ಪೊರ್ತುಡಿತ್ತೆರ್. ಶಾಸಕರು ಉಮಾನಾಥ ಕೋಟ್ಯನ್ ಪಾತ್ರೆರ್ದ್ ಮುಲ್ಪದ ಜನ ಕೈ ಕಂಜಿಲೆನ್ ಸಾಂಕದ್ ಪೇರ್ ಪಾಡ್ದ್ ಬದುಕು ಸಾಗವೊಂದುಲ್ಲೆರ್. ಆಂಡ ಚೆಲ್ಲ ಕಾರ್ಯ ಮಲ್ಪನಕ್ಲು ಕೈ ಕಂಜಿಲೆನ್ ಕಂಡದ್ ಕೆರ್ದ್ ಮಾಸ ಮಲ್ತದ್ ಮಾರ್ನ ಮುಲ್ಪ ತೋಜಿದಂಡ. ಹೊನ್ನಮ್ಮ, ವಸಂತಿ, ಶಶಿಕಲಾ ಮೊಕ್ಲೆನ ಇಲ್ಲರ್ದ್ ಕೈ ಕಂಜಿಲೆನ್ ಕಂಡದೆರ್. ಈ ಬಗೆಟ್ ಬಜಪೆ ಪೊಲೀಸ್ ಸ್ಟೇಷನ್ಗ್ ದೂರು ಕೊರ್ತುಂಡು. ಪೊಲೀಸರು ತುರ್ತು ಕಾನೂನು ಕ್ರಮ ದೆತೊನೊಡೊಂದು ಒತ್ತಾಯ ಮಲ್ತೆರ್. ಕೈ ಕಂಜಿಲು ಕಂಡದು ಪೋಯಿನ ಕೆಂಜಾರ್ದ ದಯಾವತಿ ಪಾತ್ರೆರ್ದ್ ಎನ್ನ 4 ಪೆತ್ತೊಲೆನ್ ಕಂಡದೆರ್. ಪೇರು ಮಾಡ್ದು ದಿನ ಕರೆತೊಂದಿತ್ತ. ಪೊಲೀಸರಿಗೆ ಮಾಹಿತಿ ಕೊಡ್ದಿತ್ತಂಡಲ ದಾಲಾ ಕ್ರಮ ದೆತೊಂದುಜೆರ್. ಸಾಲ ಮಲ್ತದ ಕೈ ಕಂಜಿಲೆನ್ ದೆತೊಂದ. ಆಂಡ ಬಲ್ಲದ ಒಟ್ಟುಗು ಕೈ ಕಂಜಿ ಕಂಡದೆರ್. ನನಾಂಡಲ ಪೊಲೀಸರು ಕ್ರಮ ದೆತೊನೊಡೊಂದು ಒತ್ತಾಯ ಮಲ್ತೆರ್. ಮೊನ್ನೆ ಚುನಾವಣೆಯ ಸಂದರ್ಭದಲ್ಲಿ ನಮ್ಮ ಕಾರ್ಯಕರ್ತರು ಹೋಗುವಂಥ ಸಂದರ್ಭದಲ್ಲಿ ಯಾರು ಹೋಗದಂಥ ಒಂದು ಜಾಗ, ಆ ಜಾಗದಲ್ಲಿ ಎಷ್ಟೋ ದನಗಳನ್ನು ಕಡಿದು ಅದರ ಕರುಳು, ಅದರ ತಲೆ, ಅದರ ಕೈಕಾಲುಗಳ ತುಂಡು ತುಂಡುಗಳೆಲ್ಲ ಲೋಡು ಕಟ್ಟಲೆ ಅಲ್ಲಿ ಬಿದ್ದು ವಾಸನೆ, ಏನು ವಾಸನೆ ಬರ್ತದೆ ಅಂತ ನೋಡುವಾಗ ವಾಸನೆ ಬರುವುದು ಅದೇ. ಎಷ್ಟೋ ದನಗಳನ್ನು, ದನ ಕರುಗಳನ್ನು ಕಡಿದಂಥ ಅದರ ಕರುಳು ಮತ್ತು ಬೇರೆ ಬೇರೆ ಅದರ ಬೇಡದ ವಸ್ತುಗಳನ್ನು ಬಿಸಾಡಿ ಸುಮಾರು ಒಂದು ಲಾರಿಯಲ್ಲಿ ಆಗುವಷ್ಟು ಕಶ್ಮಲಗಳಲ್ಲಿ ಇತ್ತು. ಆಗ ಇಲ್ಲಿ ಬಂದು ಕೇಳುವಾಗ ನಮ್ಮದು ದನ ಇಲ್ಲ, ನಮ್ಮದು ದನ ಇಲ್ಲ ಅಂತ ಹೇಳಿ ನಮ್ಮ ಹೊನ್ನಮ್ಮನವರ ಮನೆಯಿಂದ, ಇಲ್ಲಿ ಎದುರುಗಡೆ ಹೊನ್ನಮ್ಮನವರ ಮನೆಯಿಂದ, ವಸಂತಿ ಅವರ ಮನೆಯಿಂದ, ಮಾಬಲ್ ಪೂಜಾರಿ ಅವರ ಮನೆಯಿಂದ, ಶಶಿಕಲಾ ಅವರ ಮನೆಯಿಂದ ಒಂದು 4-5 ದನಗಳು ನಮ್ಮ ಮನೆಯಿಂದ ಹೋಗಿದೆ, ನಾವು ಅದನ್ನು ದುಡಿದು ಅದರಲ್ಲಿ ಹಾಲು ಕರೆದು ನಾವು ಜೀವನ ಸಾಗಿಸ್ತಾ ಇದ್ವಿ ಅಂತ ಹೇಳಿದರು. ಇವತ್ತು ಅವರ ಮನೆಗಳಿಗೆ ಹೋಗುವಾಗ ಅವ್ರು ಹೇಳ್ತಾ ಇದ್ದಾರೆ, ನಮ್ದು ನಾವು ಮೇಲಿಕ್ಕೆ ಕಟ್ಟಿದ್ದೇವೆ, ಅದನ್ನು ಹಗ್ಗದಲ್ಲಿ ಕಟ್ಟಿರ್ತಾರೆ ಕೆಲವರು, ಕೆಲವರು ಮೇಲಿಕ್ಕೆ ಬಿಡ್ತಾರೆ, ಯಾಕಂದ್ರೆ ಇಲ್ಲಿ ಮನೆಯ ಸುತ್ತಮುತ್ತ ಅದನ್ನು ಅಲ್ಲಿಂದ ಬಂದಿದ್ದು ಯಾರಿಗೆ ಕಾಣದ ರೀತಿಯಲ್ಲಿ ಅದನ್ನು ಕೊಂಡೋಗಿ ಬಹುಶಃ ತಲೆ ಕಡಿದಿದ್ದಾರೆ. ಎಷ್ಟೋ ಪ್ರಾಣಿ ದನಗಳ ತಲೆಯನ್ನು ಇವತ್ತು ಕಡಿದು ಮಾಂಸ ಮಾಡಿಕೊಂಡು ಅದನ್ನು ಉಳಿದಂತನ್ನು ಅಲ್ಲಿ ಬಿಸಾಡಿ ಹೋಗಿದ್ದಾರೆ. ಈಗಾಗಲೇ ಈ ನಮ್ಮ ಅಕ್ಕಂದಿರೆಲ್ಲ ಹೋಗಿ ಯಾರ್ಯಾರ ಮನೆಯಿಂದ ಹೋಗಿದ್ದು ಅವರೆಲ್ಲ ಅಕ್ಕಂದಿರು ಹೋಗಿ ಇಲ್ಲಿ ಬಜ್ಪೆ police station complaint ಈಗಾಗಲೇ ಕೊಟ್ಟಿದ್ದಾರೆ. ಕೊಟ್ಟು ಒಂದು ವಾರ ಆಯಿತು. ಈಗಾಗಲೇ ಸರ್ಕಲ್ ಇನ್ಸ್ಪೆಕ್ಟರ್ ಹತ್ರ ಮಾತಾಡುವಾಗ ನಾವು ಸಂದೇಹ ಇದ್ದವರನ್ನು ಕರೆದು ಎಂಕ್ವೈರಿ ಮಾಡ್ತಾ ಇದ್ದೇವೆ ಅಂತ ಹೇಳಿದ್ದೇನೆ. ಈಗಾಗಲೇ ನಾನು ನಿಮ್ಮ ಮೂಲಕ ಮಂಗಳೂರಿನ ಶಿಸ್ತಿನ ಸಿಪಾಯಿ ಅಂತ ಹೆಸರು ಗಳಿಸಿದಂಥ ನಮ್ಮ commissioner, police commissioner ಅವರು ಇದನ್ನು ಗಮನಿಸಬೇಕು. ಎಂಕಲ್ನ 4 ಪೆತ್ತಲ ಪೋಯ ನೆಡೆ ಬಲ್ಲುರ್ದೆ ಕಟು ಎದುರೆ ಕಟು ಪಾರ್ದಿ ನಲ್ಪಾರ್ದೆ ಪತಂಬೋತೇರು ಎನ್ನ ಕಣ್ಣನಾಗ ಹುಷಾರ್ಲಿ ಡಿಸ್ಕ್ ಪ್ರಾಬ್ಲಮ್ ಎಂಕಲ್ ಒಂಜಿ ಪೇರ್ಡೆ ದಿನ ಪೋಪುನ ಪೇರ್ದ ಪೇರ್ ತಾ ಕೊರ್ದು ತಾಂಕದ ದಿನ ಪೋಪುನ ಉಲ್ಲ ಇಂಚ ಪೂರ ಬಲ್ಲುರ್ದೆ ಕೊನಿಯಡ ಎಂಕಲ ಪರಿಸ್ಥಿತಿ ಎಂಚ ಎಂಕುಲು ದಾದ ಮಲ್ಪೋಡು ಪೊಲೀಸ್ ದಾಖಲೆ ಇನ್ಫಾರ್ಮ್ ಮಲ್ತ ಅಕುಲು ದಾಲ ಇಂಚಿ ಬೈಜೇರು ಸಾಲ ಮಲ್ತದ ಎಂಕುಲು ಪೂರ ಪೇತದೆ ತೊನ್ನು ಮೊಕುಲು ಬಲ್ಲೂರ್ದೆ ನೆಟೇನೆ ಪತಂಬೋಪೇರು 4 ಪೆತ್ತ ಬೋಂಡೆನ್ನ ಒಂಜಿ ತಿಂಗೊಳ್ಡೆ ಅಕುಲು ಐನಾತ್ ಬೇಗ ನೆಟ್ ಕಾನೂನು ಕ್ರಮ ದೆತೊ ನೋಡ್ ನೆಟ್ ನನ್ನ ಮಿತ್ತಿ ಎಂಕಲ ಓ ಪೆತ್ತಲ ನೆಟ್ ಪೋರೆ ಬಲ್ಲಿ ನೆಟೇನೆ ಎಂಕುಲ ಐಟೇನೆ ಮಾಸ ಮಲ್ದಿನಿ ಕೊಂದು ಪೆತ್ತಲೇನು ಪೂರ ಏತ್ ಪೆತ್ತಲೇನು ಮಾಸ ಮಲ್ದೇರು ಇಂಚೆನೆ ಅಂಡ ಎಂಕುಲು ಎಂಚ ತಾಂಕುನು ಎಂಚ ದಿನ ಒಂದು ಪೆತ್ತ ತಾಂಕುದು ಎಂಚ ದಿನ ಪೂರ ಐಟೇ ದಿನ ಪೋಪುನು ಎಂಕ್ಲೆಗ್ ಪೆತ್ತ ಪೆತ್ತ ಪೇರು ಕೊರ್ದು. ಮದಿಮೆದ ಅಟ್ಟಣೆಡಿತ್ತಿನ ಇಲ್ಲರ್ದು ಮದಿಮಲ್ ಅಶ್ವಿಯ ಪನ್ಪುನಾರ್ ಮದಿಮೆದ ದಿನ ಪುಲ್ಯಕಾಂಡೆ ತೋಜಂದೆ ಆಯ್ನ ಸಂಗತಿ ಬಿಸಿ ರೋಡ್ ಪಲ್ಲಮ್ಮ ಜಲರ್ದು ವರದಿ ಆತಂಡು. ಈ ಬಗೆಟ್ ಬಂಟ್ವಾಳ ನಗರ ಸ್ಟೇಷನ್ಗೆ ದೂರು ಕೊಡ್ತೇರ. BC road ಪಲ್ಲಮಜಲ್ದ 21 ವರ್ಷ ಪ್ರಾಯದ ಅಶ್ಪಿಯಾ ಪನ್ಪನ ಜವಂದಿಗೆ ಬಂಟ್ವಾಳ ಬಿ ಮೂಡ ಗ್ರಾಮದ ಜವನನ ಒಟ್ಟುಗು ಮದುಮೆಗೆ ನಿಘಂಟಾದ ಡಿಸೆಂಬರ್ 14 ಐತಾರ ಮದುಮೆಗೆ ದಿನದಿತ್ತಿರ. ಮದುಮೆದ ಬಗ್ಗೆ ಹಿರಿಯಡ ಪಾತ್ರ ಕಥೆ ನಡಪಾದ ಯೂನಿಟಿ ಸಭಾಂಗಣಡು ಮದಿಪೆ ನಡಪರೇತದ ಅಂಡ ಮದಿಮಲು ಆಶ್ಪಿಯಾ ಮದುಮೆದ ದಿನ ಪುಲ್ಯಕಾಂಡೆ ತೋಜಂದಾತರಂದು ತೆರೆದು ಬೈದಂಡ. 14 ಪುಲ್ಯಕಾಂಡೆ ಮೂಜರ ಮಟ್ಟ ಇಲ್ಲಡು ಜೊತೆದಿತ್ತದ. ಐಡ್ದು ಬೊಕ್ಕ 4 ತುನಗ ಅಕ್ಕ ಇಲ್ಲಡು ಇಜ್ಜಾಂಡ್ ಅಕ್ಕ ನಾಡ್ದು ಕೊರ್ಲೆ ಅಂದಕೇನೊಂದು ಮಿಗ್ಗೆ ರಿಕ್ಷಾ ಡ್ರೈವರ್ ಆದಪ್ಪನ ಅರ್ಷದ್ ಬಂಟ್ವಾಳ ನಗರ ಪೊಲೀಸ್ ಸ್ಟೇಷನ್ಗೂ ಕೊರ್ನ ದೂರುಡು ಮಾಹಿತಿ ಕೊಡ್ತೇರ. ತುಳುನಾಡ್ದ ಕಲಾವಿದರು ಒರಿಯನ ಸಾಧನೆಗೆ ಲೋಕದ ಮರ್ಯಾದೆ ತಿಕ್ಕದಂಡ ಅಮೆರಿಕದ ವೈದ್ಯಕೀಯ ಪಾಠ ಗ್ರಂಥ ಒಂಜೇಕ 1000 ಗಟ್ಲೆ ಚಿತ್ರಲೆನ್ನು ಬರೆದು ಕೊರ್ಪುನ ಅಪರೂಪದ ಸಾಧನೆ ಮಲ್ದೆರ ಒಡಿಪುದ ಹಿರಿಯ ಚಿತ್ರ ಕಲಾವಿದರು ಪಿ.ಎನ್. ಆಚಾರ್ಯರು. ಒಡಿಪುದ ಪಿ.ಎನ್. ಆಚಾರ್ಯರನ ಪುದರ್ಕೇನಂದಿನಕುಲು ಕಮ್ಮಿಂದು ಪನುಲಿ ದಾಯಪಂಡ ಹೆಚ್ಚಿನ ದೈವ ದೇವರನ ಚಿತ್ರ ಬುಡ್ಪ ಒಂದು ಆಚಾರ್ಯರು ಪುದರ್ ಪೋತಿರ. ಟಪ್ಸ್ ವಿಶ್ವವಿದ್ಯಾನಿಲಯದ ಅಂಗರಚನಾ ಶಾಸ್ತ್ರದ ಮುಖ್ಯಸ್ಥರ ಎಂ.ಎಸ್.ಎ. ಕುಮಾರ್ ಮುರ್ಗುಲಿನ ಅಂಗರಚನಾ ಶಾಸ್ತ್ರದ ಬಗೆಟ್ ಬರೆತಿನ ಬೂಕುಡು ಪಿ.ಎನ್. ಆಚಾರ್ಯರು ಬುಟ್ಪಾದಿನ ಚಿತ್ರೋಲು ಅಚ್ಚಾತಂಡ. ಟಪ್ಸ್ ವಿಶ್ವವಿದ್ಯಾನಿಲಯ ತಯಾರು ಮಲ್ತಿನ ಬೂಕುದ ಆಜಿ ಸಂಪುಟ ಇತೊರ್ತುಗೆ ಅಚ್ಚಾದಿತ್ತದ. ಇತ್ತೆ 7ನೇ ಸಂಪುಟಗಾದ ಆಚಾರ್ಯರ ಅರೆನ 75ನೇ ವರ್ಷ ಪ್ರಾಯುಡು ಚಿತ್ರ ಬುಡ್ಪಾವನೇಟು ಉಲ್ಲೇರ. ಕೆಎಂಸಿದ ಅಂಗರಚನೆ ವಿಭಾಗಡು ಮುಖ್ಯ ಕಲಾವಿದರಾದ ಕಾರ್ಯಮಲ್ತದ ಕೆಲಸ ಅಕ್ಕಿರಿ ಆದಿತ್ತಿನ ಪಿ.ಎನ್. ಆಚಾರ್ಯರ ಮುರ್ಗೊಲಿನ ಬೊಕ ನರಮಾನ್ಯನ ಅಂಗರಚನಾ ಶಾಸ್ತ್ರಗೂ ಸಂಬಂಧ ಪಾಕಚಿತ್ರಲೆನ್ ಬುಡ್ಪಾದಿರ. ಸಿಂಗಾಪುರ ವಿಶ್ವವಿದ್ಯಾನಿಲಯದ ಅಂಗರಚನಾ ಶಾಸ್ತ್ರ ವಿಭಾಗದ ಸಂಪುಟಗಾದ ನರಮಾನ್ಯರನ ಅಂಗರಚನೆಗೆ ಸಂಬಂಧಪಟ್ಟಿನ ಚಿತ್ರ ಬುಡ್ಪಾವನೇಟ್ಲ ಉಲ್ಲೇರ. ಜಲವರ್ಣುರ ಆರು ಮೂಡಾಯಿನ ಚಿತ್ರಲು ಗುಮನವೈತೊಂದುಂಡು. ನೆತ್ತೆರು ಪರಿಪುಲು ಎಲುತ ರಚನೆಲು ಹೃದಯ ಬೇತೆ ಬೇತೆ ಅಂಗಾಂಗೊಲೆನ ಚಿತ್ರಲು ನಿಜವೈನ ಮನಸ್ಸು ಮೂಡಾವುಂಡು. ಒಡಿಪು ಕೊಡಂಕೂರುದ ಈ ಕಲಾವಿದರಿಗೆ ರಾಜ್ಯ ಸರ್ಕಾರ ರಾಜ್ಯ ಪ್ರಶಸ್ತಿ ಕೊಡ್ದು ಮರ್ಯಾದೆ ಸಂದಾದಂಡು. ಬೇತೆ ಬೇತೆ ಪಾಕ ಪ್ರಶಸ್ತಿಲು ಅರಿಗ ಬೈದಂಡು. ಪಿದೈ ದೇಶದ ವಿಶ್ವವಿದ್ಯಾನಿಲಯ ಒಂಜೇಕ ಚಿತ್ರ ಬುಡ್ಪಾದು ಕೊರ್ಪುನ ಅಪರೂಪದ ಅವಕಾಶ ಅರಿಗ ತಿಕ್ಕಿನವು ರಾಜ್ಯಡೆ ಸುರು. ಪಿ.ಎನ್. ಆಚಾರ್ಯರು ಬುಡ್ಪಾಯಿನ ತುಳುನಾಡದ ಅಮರ ಬೀರ್ಯರ ಕೋಟಿ ಚೆನ್ನಯ್ಯರ್ನ ಚಿತ್ರ ದಿಂಜ ಪುದರ್ ಪೋತುಂಡು. ಕರಾವಳಿದ ಕಲಾವಿದರು ಒರಿ ಈ ಕಲೆ ನನ್ನದ ಅಲ್ಮೋಗ್ಲ ಕಲ್ಪರೆ ಸಾಯ ಆವೊಂದು ಪುನವು ಪೆರ್ಮೆದ ಇಚಾರಾದುಂಡು. ಅಮೆರಿಕ ವಿಶ್ವವಿದ್ಯಾಲಯದ ಟಫ್ ಯೂನಿವರ್ಸಿಟಿಯ professor M.S.A. Kumar ಈ ನಾಯಿ, ಬೆಕ್ಕು, ಕುದುರೆ, ಒಂಟೆ ಈ ಪ್ರಾಣಿಗಳಿಗೆ ಸಂಬಂಧಪಟ್ಟ ಒಂದಷ್ಟು ಎನಾಟಮಿ ಚಿತ್ರವನ್ನು ಮಾಡುವುದಾಗಿ ನನಗೆ ಕೇಳಿಕೊಂಡರು. ನಾನು ಸಂತೋಷದಿಂದ ಒಪ್ಪಿಕೊಂಡೆ. ಅದು ಈಗ ಸುಮಾರು ಒಂದೆರಡು ಬುಕ್ಕಿಗೆ ಅಂತ ಹೇಳಿ ಈಗ 6 ಪುಸ್ತಕ ಆಲ್ರೆಡಿ ಆಯಿತು. ಸೊ ಈ ಬುಕ್ಕನ್ನು ಅವರು ತುಂಬ ಮೆಚ್ಚಿಕೊಂಡರು. ಇದೇ ಪುಸ್ತಕ ಜಪಾನ್ ಮತ್ತು ಚೀನಾ ಭಾಷೆಯಲ್ಲಿ ಕೂಡ ಈ ಚಿತ್ರವನ್ನೇ ಉಪಯೋಗಿಸಿ ಬೇರೆ ಬುಕ್ ಮಾಡಿದ್ದಾರೆ. ಸೊ ಈ ಎಲ್ಲ ಬುಕ್ಕು ಕೂಡ ನನ್ನ ಹತ್ರ ಅಕ್ನಾಲಜ್ಮೆಂಟ್ ಆಗಿ ಅವರು ಕಳಿಸಿಕೊಟ್ಟದ್ದು ಇದೆ. ಸೊ ನಾನು ಅವರಿಗೆ ದೊಡ್ಡ ಆಭಾರಿಯಾಗಿದ್ದೇನೆ. ಈ ಬುಕ್ಕು ಈ ಎನಾಟಮಿ ಮತ್ತು ಬೇರೆ ಈ ಕಥಾಚಿತ್ರಕ್ಕೆ ಸಂಬಂಧಪಟ್ಟ ಚಿತ್ರಗಳಿಗೆ ವ್ಯತ್ಯಾಸ ಏನು ಅಂದರೆ, ಈ ಚಿತ್ರದಲ್ಲಿ ನಾವು ಯಾವುದೊಂದು ವಸ್ತುವನ್ನು ಡ್ರಾ ಮಾಡಿದರೆ, ಉದಾಹರಣೆ ಒಂದು ನಾರುಸು ಬೋನ್ಸ್ ಏನು ಡ್ರಾ ಮಾಡಿದರೆ ಅದನ್ನು ಆಪ್ರೇಟ್ ಮಾಡಿದಾಗ ಆ ಜಾಗದಲ್ಲಿ ಅದು ಇರಲೇಬೇಕಾಗ್ತದೆ. ಯಾಕಂದರೆ ಮಕ್ಕಳಿಗೆ ಅದು ತಪ್ಪು ಅರ್ಥ ಕಳಿಸ್ತದೆ. ಹಾಗಾಗಿ ಕೆಲವು ಕಲಾವಿದರು ಇದನ್ನು ಸ್ವಲ್ಪ ಅಷ್ಟೊಂದು ಮೆಚ್ಚಿಕೊಳ್ಳೋದಿಲ್ಲ. ಇದೊಂದು ಅವಕಾಶ ಸಿಕ್ಕಿತು, ಇದು ನಾನು ಅದನ್ನು ಗೌರವಪೂರ್ವಕವಾಗಿ ನಾನು ಸ್ವೀಕಾರ ಮಾಡಿದ್ದೇನೆ. ನನ್ನ ವೃತ್ತಿಯಲ್ಲಿ ನಾನು ದೇವರನ್ನು ಕಂಡಿದ್ದೇನೆ. ಹೆಸರು ಸುಮಾರು ಚಿತ್ರ ಮಾಡಿದ್ದೇವೆ. ಇವಾಗ ಕೋಟಿ ಚೆನ್ನಯ್ಯ ಚಿತ್ರ ಮಾಡಲಿಕ್ಕೆ ನಾವು ಒಂದು 6 ತಿಂಗಳು ಬೇರೆ ಬೇರೆ ಗರಡಿಗಳಿಗೆ ಹೋಗಿ ಅದಕ್ಕೆ ಮಾಹಿತಿ ತಗೊಂಡು ನಾವು ಮಾಡಿದ್ದೇವೆ. ಸಾವಿರಾರು ಲಕ್ಷಗಟ್ಟಲೆ ಅದನ್ನು ಪ್ರಿಂಟ್ ಮಾಡಿದ್ದಾರೆ. ಹೊರ ರಾಷ್ಟ್ರದ ದುಬೈ, ಬ್ಯಾರಿನಲ್ಲಿ ಕೂಡ ಅದನ್ನೇ ಆರಾಧ್ಯವಾಗಿ ಪೂಜಿಸ್ತಾ ಇದ್ದಾರೆ. ಸುಮಾರು 4 ಫೀಟ್ 6 ಫೀಟ್ ಇದ್ದೆ. ನಾನೇ ಒಂದು ಹೆಚ್ಚು ಕಡಿಮೆ ಒಂದು 25ರ ಮೇಲೆ ವರ್ಕ್ ಮಾಡಿದ್ದೇನೆ. ಅದು ಖುಷಿ ಇದೆ. ಆಮೇಲೆ ಕಾಳಿಕಾಂಬೆ, ವಿಶ್ವಕರ್ಮ, ಮಹಾಲಸ ನಾರಾಯಣಿ, ಇನ್ನು ಸ್ವಾಮಿಗಳದ್ದು ಬಾಬಾ, ನಿತ್ಯಾನಂದ, ಮಹಾಲಸ ನಾರಾಯಣಿ ಇಂಥದ್ದು ಸುಮಾರು ಮಾಡಿದ್ದೇವೆ. ಯಕ್ಷಧ್ರುವ ಪಟ್ಲ ಫೌಂಡೇಶನ್ದ ಪಟ್ಲ ಯಕ್ಷಾಶ್ರಯ ಯೋಜನೆಡ 49ನೇ ಇಲ್ಲನ್ ಮಂದಾರ್ತಿ ಮೇಳದ ಬಣ್ಣದ ಕಲಾವಿದರಾಯನ ಪ್ರಭಾಕರ ನಾಯಕರಿಗೆ ಒದಗಾದೆರ. ಮುನಿಯಾಲು ಉದಯಕುಮಾರ್ ಶೆಟ್ಟಿ ಇಂದೇನು ಕೊಡುಗೆ ಕೊಡ್ತೇರ. ಬಡವಿರು ಕಲಾವಿದರಿಗೆ ಭಾಗವತರ ಸತ್ಯಶೆಟ್ಟಿ ಪಟ್ಲ ಯಕ್ಷಧ್ರುವ ಪಟ್ಲ ಫೌಂಡೇಶನ್ದ Patla ಯಕ್ಷಾಶ್ರಯ ಯೋಜನೆಡ್ ದಾನಿಲೆನ ಕೊಡಿಗೆಡೆ ಇಲ್ಲು ಕಟ್ಟಾದು ಕೊರೊಂದಿತ್ತದ. ಈ ಸರ್ತಿ 49 ಇಲ್ಲನ ಮಂದಾರ್ತಿ ಮೇಳದ ಬಣ್ಣದ ವೇಷದಾರ ಪ್ರಭಾಕರ ನಾಯಕರಿಗೆ ಒದಗಾದೆರ. ಈ ಹೊಸ ಇಲ್ಲು ಬ್ರಾಹ್ಮಿ ನಿಲಯದ ಕೊಡುಗೆನ ಒಡಿಪುದ ಗುತ್ತಿಗೆದಾರರು ಮುನಿಯಾಲ್ ಉದಯಕುಮಾರ್ ಶೆಟ್ಟಿ ಕೊಡ್ತೇರ. ಈ ಪುರ್ತುಡು ಯಕ್ಷಧ್ರುವ ಪಟ್ಲ ಫೌಂಡೇಶನ್ದ ಬ್ರಹ್ಮಾವರ ಘಟಕದ ಹೊಸ ಗುರುಕಾರ್ಯರು ಶೇಡಿಗುಡ್ಡೆ ವಿಠಲ ಶೆಟ್ಟಿ ಪಾತ್ರೆದ್ದು ಸತೀಶ್ ಶೆಟ್ಟಿ ಪಟ್ಲ ಬೇತಕ್ಲೆಡ್ದು ಅನುದಾನ ಒಟ್ಟು ಮಲ್ದದ ಬಡವರಿಗೆ ಕೊರೊಂದುಪ್ಪುನ ಈ ಸಾಯ ನಿಜಕುಲ ಪುಗರ್ನವು ಆರು ಕಲಾವಿದರಿಗೆ ಕಾಮಧೇನೊಂದು ಪಂಡಿರ. ಪ್ರಭಾಕರ ನಾಯಕ್ ಪಾತಿರ್ದು ತನಗೆ ಇಲ್ಲು ಕೊಡುಗೆ ಕೊರ್ನ ಸತೀಶ್ ಶೆಟ್ಟಿ ಪಟ್ಲ ಮುನಿಯಾಲ್ ಉದಯಕುಮಾರ್ ಶೆಟ್ಟಿ ಸೇರ್ದು ಮಾತೆರೆಗ್ಲ ಸೊಲ್ಮೆ ಸಂದಾಯರ. ಯೋಜನೆದ ಕುಡ್ಲ ಪ್ರಧಾನ ಘಟಕದ ಉದಯಕುಮಾರ್ ಶೆಟ್ಟಿ ದಿನಕರ ಕುಂದರ್ ಈ ಪೊರ್ತಡಿತ್ತೆರ. ಇವತ್ತು ಆ ಮನೆಯನ್ನು ನಮ್ಮ ಫೌಂಡೇಶನ್ ಮುಖಾಂತರ ಪ್ರಮುಖ ಗುತ್ತಿಗೆದಾರರಾದಂಥ ಮುನಿಯಾಲು ಕೃಷ್ಣ ಚಾರಿಟೇಬಲ್ ಟ್ರಸ್ಟ್ ಇದರ ಮುಖ್ಯಸ್ಥರಾದಂಥ ಶ್ರೀಯುತ ಮುನಿಯಾಲು ಉದಯಕುಮಾರ್ ಶೆಟ್ಟಿಯವರು ಈ ಮನೆಯನ್ನು ಆ ಕಲಾವಿದರ ಪಾಲಿಗೆ ನೀಡಿದ್ದಾರೆ. ನಮ್ಮ ಫೌಂಡೇಶನ್ ಮುಖಾಂತರ ತುಂಬ ಹೆಮ್ಮೆ ಅನಿಸ್ತದೆ. ಕಲಾವಿದರ ಪಾಲಿನ ಕಾಮಧೇನು ಭಾಗವತರಾದ ಪಟ್ಲ ಸತೀಶ್ ಶೆಟ್ಟಿಯವರ ಕನಸಿನ ಕೂಸು ಪಟ್ಲ ಯಕ್ಷಾಶ್ರಯ 49ನೇ ಮನೆಯನ್ನು ಇವತ್ತು ನಮ್ಮ ಮಂದರ್ತಿ ಮೇಳದ ಬಣ್ಣದ ವೇಷಧಾರಿಗಳಂಥ ಪ್ರಭಾಕರ್ ನಾಯ್ಕರವರಿಗೆ ಈ ಮೂಲಕ ಹಸ್ತಾಂತರಿಸಿದ್ದೇವೆ. ಕಲಾವಿದ ಒಂದು ಸಣ್ಣದೊಂದು ಮನೆ ಕೊಡಬೇಕಂತ ನಾನು ಭಾಳಷ್ಟು ಪ್ರಯತ್ನ ಮಾಡಿದ್ದೀನಿ. ಆದರೆ ಇದರ ಬಗ್ಗೆಯಲ್ಲಿ ಪಟ್ಲ ಸತೀಶ್ ಶೆಟ್ಟಿರವರು ನನಗೆ ಒಂದು ಸಹಕಾರ ನೀಡಿದ್ದಾರೆ. ಈ ಮನೆಯ ಕೊಡುಗೆಯಾಗಿ ಮುನಿಯಾಲ್ ಉದಯಕುಮಾರ್ ಶೆಟ್ಟರು ನನಗೆ ಕೊಡುಗೆಯಾಗಿ ಹಣವನ್ನು ಕೊಟ್ಟಿದ್ದಾರೆ. ಅಷ್ಟೇ ಮಾತ್ರವಲ್ಲ, ಇವತ್ತಿನ ದಿನದಲ್ಲಿ ಶೆಟ್ಟಿಗಳು ವಿಠಲ್ ಶೆಟ್ಟರವರು ಅವರ ಮನೆಗೆ ಹೋದಾಗ ನೀನು ಯಾವುದಕ್ಕೂ ಹೆದರ್ಕೊಳ್ಬೇಡ, ಅದಕ್ಕೆ ನಾನಿದ್ದೀನಿ ಅಂತ ಹೇಳಿದಾಗ ನನ್ನ ಮಾತಿಗೆ ಬೆಲೆ ಕೊಟ್ಟು ಇವತ್ತಿನ ನಮ್ಮ ಮನೆಗೆ ಬಂದಿದ್ದಾರೆ. ಹಾಗೆಯೇ ಭಾಗವತರಂಥ ಅಮೀನ್ ಭಾಗವತರು, ದಿನಾಕರ ಕುಂದರರು, ಕೆರೆಕಟ್ಟೆ ಉದಯಣ್ಣ ಇವರೆಲ್ಲ ಬಂದು ನನಗೆ ಸಹಕಾರ ನೀಡಿದ್ದಾರೆ. ಇವರೆಲ್ಲರಿಗೂ ನಾನು ಚಿರಋಣಿಯಾಗಿದ್ದೇನೆ. ಕುಡ್ಲದ ಕಂಕನಾಡಿ ಶ್ರೀ ಬ್ರಹ್ಮ ಬೈದರ್ಕಳ ಗರುಡಿಡ ಸಂಕ್ರಾಂತಿದ ದಿನ ಸೋಮವಾರ ಭಕ್ತರು ಮಡಸ್ಥಾನ ಸೇವೆ ನಡಪಾಯರ. ಕ್ಷೇತ್ರದ ಪ್ರಧಾನ ಪೂಜೆ ಮಲ್ಪನ ಗಂಗಾಧರ ಶಾಂತಿ ದುಂಬಾಳ್ತಿಡ ಧಾರ್ಮಿಕ ವಿಧಿ ವಿಧಾನಲು ನಡತಂಡ. ಪೆರಾರ್ತಿ ತಿಂಗಳು ಸುರುವಾಪ್ನ ದುಂಬುನ ನೀವು ಸೋಮವಾರದ ಸಂಕ್ರಾಂತಿದ ದಿನ ಕುಡ್ಲದ ಕಂಕನಾಡಿ ಬ್ರಹ್ಮ ಬೈದರ್ಕಳ ಗರುಡಿಡು ಭಕ್ತರೆಡ್ದು ಮಡಸ್ಥಾನ ಸೇವೆ ನಡತಂಡ. ಭಕ್ತರು ಕಾಂಡ ಪರಕೆದ ರೂಪಡೆ ಎಡ್ಡೆ ಆರೋಗ್ಯದ ದಿಟ್ಟಿಡು ಪ್ರಾರ್ಥನೆ ಮಲ್ತದ ಮಡಸ್ಥಾನ ಪಾಡ್ದೆರ. ಕ್ಷೇತ್ರದ ಪ್ರಧಾನ ಪೂಜೆ ಮಲ್ಪನ ಗಂಗಾಧರ ಶಾಂತಿ ರೇತದ ಪೂಜೆ ಮಲ್ಪನ ಹರೀಶ್ ಶಾಂತಿ ದುಂಬಾಳ್ತಿಡ ಮಡಸ್ಥಾನ ಸೇವೆದ ಧಾರ್ಮಿಕ ವಿಧಿ ವಿಧಾನಗಳು ನಡತಂಡ. ಕಂಕನಾಡಿ ಬ್ರಹ್ಮ ಬೈದರ್ಕಳ ಗರುಡಿ ಗುರುಕಾರ್ಯರ ಕೆ ಚಿತ್ತರಂಜನ್, ಕ್ಷೇತ್ರದ ಮ್ಯಾನೇಜರ್ ಕಿಶೋರ್ ಮಜಿಲ, ಮೊಕ್ತೇಸರಿರ ದಿವರಾಜ್, ದಿನೇಶ್ ಅಂಚನ್, ಚಂದ್ರನಾಥ ಅತ್ತಾವರ, ದುಂಬುದ ಕಾರ್ಪೊರೇಟರ್ ಸಂದೀಪ್ ಗರುಡಿ ಈ ಪೊರ್ತುಡಿತ್ತರ. ಕ್ಷೇತ್ರದ ಬೇರೆ ಬೇರೆ ರೂಪದ ಸೇವೆಯನ್ನು ಕ್ಷೇತ್ರದ ಮುಖಾಂತರವಾಗಿ ಸಂಧೈಕೆ ಮಾಡುವಂತಹ ಭಕ್ತರು ಇವತ್ತಿನ ದಿವಸ ಧನು ಸಂಕ್ರಾಂತದ ಪ್ರಥಮ ದಿವಸ ಬೆಳಗ್ಗಿನ ಹೊತ್ತು 6 ಗಂಟೆಗೆ ಕ್ಷೇತ್ರದ ಸರ್ವಶಕ್ತಿಗಳಿಗೆ ಪ್ರಾರ್ಥನೆಯನ್ನು ಸಲ್ಲಿಸಿ ಸರ್ವಶಕ್ತಿಗಳ ಪ್ರಾರ್ಥನೆಯ ಮುಖಾಂತರವಾಗಿ ಮಹಾ ಮಂಗಳಾರತಿಯನ್ನು ಪ್ರಾರ್ಥಿಸಿ ದೇವೈದಿದಿ ಸರ್ವೌಷಧಿಯ ಮುಖಾಂತರವಾಗಿ ಮಾತೆ ದೇವೈದಿದಿಗೆ ಮಹಾಮಂಗಲ ನೀರಾಂಜನವನ್ನು ಸಲ್ಲಿಕೆ ಮಾಡಿಕೊಂಡು ಕ್ಷೇತ್ರಕ್ಕೆ ಉರುಳು ಪ್ರದಕ್ಷಿಣೆಯನ್ನು ಪ್ರದಕ್ಷಿಣಾಕಾರವಾಗಿ ಸಂಧೈಕೆ ಮಾಡಿದಂಥ ಸದ್ಭಕ್ತರಿಗೆ ಮಹಾಪೂಜೆಯ ಜೊತೆಗೆ ಮಹಾ ಅನ್ನ ಸಂತರ್ಪಣೆಯನ್ನು ಇಟ್ಟಿದ್ದಾರೆ. ಕ್ಷೇತ್ರದ ಎಲ್ಲ ಭಕ್ತರು ಆ ಕ್ಷೇತ್ರದಲ್ಲಿರುವಂತಹ ಸರ್ವಶಕ್ತಿಗಳು ಅವರಿಗೆ ಅನುಗ್ರಹ ಮಾಡಲಿ. ಈ ಪುಣ್ಯಕ್ಷೇತ್ರದ ವರ್ಷಾವಧಿ ಜಾತ್ರೋತ್ಸವ ಎಲ್ಲಂಜಿ ಜನವರಿ 2 ತಾರೀಕು 6 ತಾರೀಕು ಮುಟ್ಟ ಈ ಒಂಜಿ ಕ್ಷೇತ್ರೋಡು ಬಾರಿ ಪೊರ್ಲೋಡು ವಿಜೃಂಭಣೆ ನಡಪೆರುಂಡು. ಅವತ್ತಂದೆ ಈ ಒಂಜಿ ಸಂದರ್ಭಡು ಬಾರಿ ವಿಶೇಷವಾದ ಈ ಕ್ಷೇತ್ರದ ಐತಿಹಾಸಿಕ ಕ್ಷಣಾಂದೆ ಪನೋಲಿ. ಈ ಪುಣ್ಯ ಕ್ಷೇತ್ರಗೂ ಒಂಜಿ ಬ್ರಹ್ಮೆರೆಗು ಚಂದ್ರಮಂಡಲ ರಥಲ ಬೊಕ್ಕ ಕೊಡಮಣಿತ್ತಾಯಗು ಉತ್ಸವ ಬಂಡಿಲ ಈ ವರ್ಷ ಒಂಜಿ ನಿರ್ಮಾಣ ಆವೊಂದುಂಡು. ನಮ್ಮ ದೇಶ ಕೃಷಿ ಪ್ರಧಾನವಾಯಿನವು ಅಂಚಾದ ಪ್ರಧಾನಮಂತ್ರಿ ಕೃಷಿ ಮಲ್ಪನಕ್ಲಿಗ್ 2,2,000 ರೂಪಾಯಿ ಪಾಡೊಂದುಲ್ಲೆರಂದು ಗುರುಪುರ ವಜ್ರದೇಹಿ ಮಠದ ಶ್ರೀ ರಾಜಶೇಖರಾನಂದ ಸ್ವಾಮೀಜಿ ಪಂತೆರ್. ಕಾಯ್ದಂಡ ಯುವಕ ಮಂಡಲ ಎಕ್ಕಾರು ನಡಪಾಯ್ದ ಕಾಯ್ದಂಡೊಡು ಒಂಜಿ ದಿನ ದಿನ ಕೆಸರ್ದ ಗೊಬ್ಬುಲು ಕಾರ್ಯಕ್ರಮ ಉದಿಪನ ಮಲ್ತದ ಆರು ಆಶೀರ್ವಚನ ಕೊರಿಯರು. ಬಜಪೆ ಎಕ್ಕಾರ್ದ ಕಾಯ್ದಂಡ ಯುವಕ ಮಂಡಲದ 15ನೇ ವರ್ಷದ ಕಾರ್ಯಕ್ರಮ ಕಾಯ್ದಂಡೊಡೊಂಜಿ ದಿನ ಕೆಸರ್ದ ಗೊಬ್ಬುಲು ಕಾರ್ಯಕ್ರಮ ಈ ತರ ನಡೆತಂಡು. ಕಾರ್ಯಕ್ರಮದ ಪೊರ್ಲು ತಿರ್ಲಿಗಾದ ತುಳು ಪರಪೋಕದ ಸಾಧನ ಪ್ರದರ್ಶನ ಬೋಳದ ಗುತ್ತದ ಪುದರ್ಪುಯಿ ಇರುಕುಲಿತ್ತದ ಕಂಬಳದ ಬಗೆಟ್ ಪ್ರದರ್ಶನ ಅಟ್ಟಣೆ ಮಲ್ತದಿತ್ತರ. ಉದೀಪನ ಲೇಸುಡು ಶಿವಾನಂದ ಬಿ ಶೆಟ್ಟಿ ನಡಿಯೋಡಿ ಗುತ್ತು ಮಾತ್ರೆಯನ್ನು ಎತ್ಕೊಂಡರು. ಗುರುಪುರ ವಜ್ರದೇಹಿ ಮಠದ ಶ್ರೀ ರಾಜಶೇಖರಾನಂದ ಸ್ವಾಮೀಜಿ ತುಡರ ಬುಲ್ಪು ಪತ್ತಾದ ತಾರದ ಕೊಂಬು ಬುಡ್ಪಾದ ಕೆಸರ ಕಂಡುಗು ಪೇರು ಮೈತದ ಕಾಯ್ದಂಡೊಡೊಂಜಿ ದಿನ ಕಾರ್ಯಕ್ರಮ ಉದಿಪನ ಮಲ್ತಿರ. ಸ್ವಾಮೀಜಿ ಬೊಕ್ಕ ಬಿನ್ನೆರ ತಾರೆ ದರ್ತಿ ನೆಡ್ದು ಬೊಕ್ಕ ಶೇಖರ ಪೂಜಾರಿಯರ್ನ ಎರುಕ್ಲಿನ ಕಂಡುಗು ಸುರುಕು ಜಪಡಾದ ಎಡ್ದು ಬೊಕ್ಕ ಕೆಸರದ ಗೊಬ್ಬಲು ಸುರುವಾಂಡು. ಹರಿದಾಸ ಉಡುಪೇರ ಪಾತ್ರೆಡ್ದು ಕೆಸರ ಕಂಡ ವಾಸನೆ ಬರೆಯರೆ ಬಲ್ಲಿ ಕಮ್ಮಿನ ಬರುಡು ಬೆನ್ನಿ ಸಾಗುಲಿ ಬಗೆಟ್ಟು ಮಾತ್ರೆಗಳ ತೆರೆಯೋಡು ಸಂಘಟನೆ ಗ್ರಾಮಾಭಿವೃದ್ಧಿ ಆವಡುಂದು ಪಂಡ್ಯರು. ರಾಜಶೇಖರಾನಂದ ಸ್ವಾಮೀಜಿ ಆಶೀರ್ವಚನ ಕೊಡ್ದು ದುಂಬು ಕೃಷಿ ಪ್ರಧಾನವಾಯಿನ ದೇಶ ನಮ್ಮವು ಇತ್ತವು ಕಮ್ಮಿ ಅವನುಂಡು ಪ್ರಧಾನಮಂತ್ರಿ ಕೃಷಿ ತಕ್ಲೆಗ್ ರಡ್ರಡ್ ಸಾವಿರ ರೂಪಾಯಿ ಪಾಡೊಂದುಲ್ಲೆರಂದು ಪಂಡ್ಯರು. ಸಮಾಜ ಸೇವೆ ಸೇರಿದ ಮಲ್ಲ ಸಾಧಕರಾಯನ ಈಶ್ವರ ಮಲ್ಪೆ, ರವಿ ಕಟ್ಟಪಾಡಿ, ಅರ್ಜುನ್ ಭಂಡಾರ್ಕರ್ ಬೊಕ ಭೂತಾರಾಧನದ ಸಾಧಕರು ಉಮೇಶ್ ಪಂಬದ ಮುಕ್ಲೆಗ್ ಸಮ್ಮಾನದ ಮರ್ಯಾದೆ ಸಂದೈತಾಂಡ್. ಈಶ್ವರ ಮಲ್ಪೆ ಕಾರ್ಯಕ್ರಮವನ್ನು ಉದ್ದೇಶಿಸಿದ ಪಾತಿಡ್ದು ಕಾಯ್ದಂಡ ಯುವಕ ಮಂಡಲಗೂ ಎಟೆಪು ಬೈಕ್ಯರ. ರತ್ನಾಕರ ಶೆಟ್ಟಿ ಬಡಕೆರೆ ಬಾಳಿಕೆ, ಪ್ರಸನ್ನ ಶೆಟ್ಟಿ ನಡಿಯೋಡಿಗುತ್ತು, ಸಂತೋಷ್ ಶೆಟ್ಟಿ ಮೆತ್ತೊಟ್ಟು ಬಾಳಿಕೆ, ಕದ್ರಾ ನವನೀತ ಶೆಟ್ಟಿ, ವಿಜಯ್ ಶೆಟ್ಟಿ ಅಜಾರ್ಗುತ್ತು, ಶ್ರೀ ಡೆವಲಪರ್ಸ್ ಗಿರೀಶ್ ಶೆಟ್ಟಿ, ಸಹಕಾರಿ ಕ್ಷೇತ್ರದ ಮೋನಪ್ಪ ಶೆಟ್ಟಿ ಎಕ್ಕಾರ್, ಜಿಲ್ಲಾ ಪಂಚಾಯತ್ ದುಮ್ಮದ ಒತ್ತುಗುರ್ಕಾರ್ದಿ ಕಸ್ತೂರಿ ಪಂಜ, ದಯಮಾಡ ಕರುಣಾಕರ ಶೆಟ್ಟಿ ಕಂಬಳಗುತ್ತು, ಎಕ್ಕಾರ್ ದೇವಸ್ಥಾನದ ತಿಮ್ಮಕಾವಿರ, ದುಂಬುದ ಲೋಕಸಭಾ ಸದಸ್ಯರು ನಳಿನ್ ಕುಮಾರ್ ಕಟೀಲ್, ಗ್ರಾಮ ಪಂಚಾಯತ್ ಸದಸ್ಯರು ಸತೀಶ್ ಶೆಟ್ಟಿ, ಪ್ರಕಾಶ್ ಕುಕ್ಯಾನ್, ಪ್ರಸನ್ನ ಶೆಟ್ಟಿ ಬೈಲೂರ್, ಕಾಯ್ದಂಡ ಯುವಕ ಮಂಡಲದ ಗುರ್ಕಾರ್ಯರು ದುರ್ಗಾ ಪ್ರಸಾದ್ ಶೆಟ್ಟಿ ಬೊಕ್ಕ ಪದಾಧಿಕಾರಿಗಳು ಲಿಸ್ಟ್ ಇತ್ತೆರ. ನಿತೇಶ್ ಶೆಟ್ಟಿ ಕಾರ್ಯಕ್ರಮ ಸುಧಾರ್ತೆ ಕೊರಿಯರು. ಕೆಸರದ ಮಹತ್ವ ಇಂಚಿನಲ್ಲ ಗೊತ್ತಾವಡು. ಕೃಷಿ ಪ್ರಧಾನವಾಗಿ ನಮ್ಮ ಎಕ್ಕಾರ ಊರು, ದೈವ ಪ್ರಧಾನವಾಗಿ ನಮ್ಮ ಎಕ್ಕಾರ ಊರು. ದೇವರ ದಯ ದೈವ ಬಲ ಎತ್ತನ ಬಹು ಕೆಲಸ ಲಾಪಜಿಂದಿಜ್ಜಿಗೆ ಐದವರ ಮುಕುಲು ಮಾತಾರಪ್ಪ ಬಹಳ ಉತ್ಸಾಹಡು ಬಹಳ ವಿಶಿಷ್ಟ ರೀತಿಡು ಪೂರ್ವದ ಮಾತ ಇಂಚ ಮಾತ ಕಾರ್ಯಕ್ರಮ ಉಂಡ, ದೈವಾರಾಧನೆ ಇಂಜಿನ ಪರಿಕರಗಳು ಮಾತ ಉಂಡ, ಕಂಬಳದ ಮಾತ ಇಂಚ ಮಾತ ಮಲ ನಡಪೋಡ ಪೂರ ಬಹಳ ಪ್ರೋತ್ಸಾಹಡು ಉತ್ಸಾಹಡು ಮುಕುಲು ಕೆಲವು ದಿನ ಅವಿರತವಾದ ಶ್ರಮ ಬರಂಥದ್ದು ಮಲ್ತಂದುಲ್ಲೇರು. ಪ್ರತಿ 2 ತಿಂಗಳಿಗೂ 3 ತಿಂಗಳಿಗೂ ವರ 2,000 ರೂಪಾಯಿ ಪಾಡೋ ಒಂದೇ ಒಳ್ಳೆಯರು. ಒಂಜಿ ಗುತ್ತುಡು ದಾದ ಸಮೃದ್ಧಿಲು ನಡಪೋಡ, ಆ ಸಮೃದ್ಧಿಲು ಮಾತ ಒಂಜಿ ಕಾಲ ನಡತೊಂದಿತ್ತುಂಡ. ಇದು ಗುತ್ತುದ ಅನುಶಾಸನಡವೆ ನಿರ್ವಹಣೆ ಮಲ್ಪೆರೆ ಬಹಳ ಕಷ್ಟ ಆತನು ಪನ್ಪುನ ಕಾರಣದಾವರ ಇಂಚಿತ್ತಿನ ಯುವಕ ಮಂಡಲಲ್ ನಂಗೆ ಅಪಗಪಗ ಕೃಷಿ ನೆನಪು ಮಲ್ತೊಂದು ಆ ಪರಪೋಕು ಪೊಸತೆಗಳು ಪನ್ಪುನ ಆ ಒಂಜಿ ಶಿಷ್ಟಾಚಾರನ್ನು ನಮ್ಮನ ನಡುಟ್ಟು ಬುಳೆಪಾವೊಂದು ಬರೊಂದು. ಇಂಥ ಕಾರ್ಯಕ್ರಮಕ್ಕೆ ಬಂದದ್ದು ನಮಗೆ ತುಂಬ ಸಂತೋಷ ಆಯಿತು. ಯಾಕೆಂದರೆ ಈಗ ಈಗಿನ ಮಕ್ಕಳಿಗೆ ಮುಂಚೆ ನಾವು ಏನು ಮಾಡಿದೆ ಅಂತ ಗೊತ್ತಾಗೋದಿಲ್ಲ. ನಾವು ಮುಂಚಿನ ಏನು ವಿಧಿ ವಿಜ್ಞಾನ ಉಂಟು ಆ ಮಕ್ಕಳಿಗೆ ಒಂದು ಕಾಯಕ ರೂಪವಾಗಿ ಮಾಡಿ ತೋರಿಸಿದ್ದಾರೆ ಕಾಯ್ದಂಡ ಯುವಕ ಮಂಡಲದ ಅಧ್ಯಕ್ಷರು ಹಾಗೂ ಎಲ್ಲ ಸದಸ್ಯರು. ಬಾರಕೂರ್ದ ಬೆಣ್ಣೆಕುದ್ರ ಶ್ರೀ ಕುಲಮಹಾಸ್ತ್ರಿ ಅಮ್ಮನವರ ದೇವಸ್ಥಾನದ ವರ್ಷದ ಜಾತ್ರೆ ಡಿಸೆಂಬರ್ 13 ಮುಟ ನಡತೊಂದುಂಡು. ಸೋಮವಾರ ಸುರುತ್ತ ದಿನ ರಾತ್ರಿ ಗೆಂಡ ಸೇವೆ, ರಂಗಪೂಜೆ, ತುಳಸಿ ಪೂಜೆ ನಡತಂಡು. ಒಡಿಪು ಜಿಲ್ಲೆ ಬ್ರಹ್ಮಾವರ ತಾಲೂಕು ಬಾರಕೂರದ ಬೆಣ್ಣೆಕುದ್ರ ಶ್ರೀ ಕುಲಮಹಾಸ್ತ್ರಿ ಅಮ್ಮನವರ ದೇವಸ್ಥಾನಡು ಡಿಸೆಂಬರ್ 15ಕ್ಕೆ ಸಂಕ್ರಾಂತಿ ದಾನಿ ವರ್ಷದ 5 ದಿನದ ಜಾತ್ರೆ ಸುರುವಾಂಡು. ಸುರುತ ದಿನ ಸೋಮವಾರ ಕಾಂಡೆ ನೂತನ್ಮ ತಾರೈ ದಗಣ ಹೋಮ, ನವಕ ಪ್ರಧಾನ ಕಳಶಾಭಿಷೇಕ, ಮಧ್ಯಾಹ್ನದ ಬೊಕ್ಕ ಭಜನಾ ಸೇವೆ, ಬಯ್ಯಗ ಪುರ್ತುಕಂತಿನೆಡ್ದು ಬೊಕ್ಕ ಗುರುಮಠದ ಮೂಲ ಇಲ್ಲಡು ತುಳಸಿ ಪೂಜೆ, ರಾತ್ರಿ ಗೆಂಡ ಸೇವೆ, ರಂಗಪೂಜೆ, ತುಳಸಿ ಪೂಜೆ ಇಂಚ ಧಾರ್ಮಿಕ ಬೇತೆ ಬೇತೆ ಕಾರ್ಯಕ್ರಮಗಳು ನಡತಂಡು. ಊರು ಪರ ಊರ್ಲಿನ ಭಕ್ತರ ನಿಚ್ಚಲ ಕ್ಷೇತ್ರಗೂ ಬರೊಂದಿತ್ತದ ದೇವಸ್ಥಾನದ ಶ್ರೀ ಕುಲಾಸ್ತ್ರಿ ಅಮ್ಮನ ಇಂಬುನಟ್ಟೊನೊಂದುಲ್ಲೆರ್. ಆಡಳಿತ ಮಂಡಲದ ಗುರ್ಕಾರಿರ್ಬೊಕ ಸರ್ವ ಸದಸ್ಯರು, ದಕ್ಷಿಣ ಕನ್ನಡ ಮೊಗವೀರ ಮಹಾಜನ ಸಂಘ ಉಚ್ಚಿಲದ ಗುರ್ಕಾರಿರ್ಬೊಕ ಸರ್ವ ಸದಸ್ಯರು, ಬಾರಕೂರು ಮೊಗವೀರ ಸಂಯುಕ್ತ ಸಭಾ ಬೆಣ್ಣೆಕುದ್ರದ ಗುರ್ಕಾರಿರ್ಬೊಕ ಸರ್ವ ಸದಸ್ಯರು, ಗುರಿಕಾರಿರ್ ಸೇರಿನಂಚ ಕ್ಷೇತ್ರಗೂ ಸಂಬಂಧಪಟ್ಟಿನ ಸರ್ವೆರ್ಲ ಈ ಪೊರ್ತುಡಿತ್ತೆರ್. ಶ್ರೀ ಅಮೃತೇಶ್ವರಿ ದಶಾವತಾರ ಯಕ್ಷಗಾನ ಮಂಡಲಿಡ್ದು ಯಕ್ಷಗಾನ ಅಟ್ಟಣೆ ಆದಿತ್ತಂಡು. ಅಂಗಾರ ರಾತ್ರಿ ತೆಪ್ಪೋತ್ಸವ ಕಟ್ಟೆ ಪೂಜೆ ನಡ್ತೊಂದುಂಡು. ಬುಧರ ಕಾಂಡೆ ಪರಿವಾರ ದೇವರಿಗೆ ನಲಿಕೆ ಸೇವೆ, ಮಧ್ಯಾಹ್ನ ಸೊಲಬರ ಯೋಗಿ ಪುರುಷರನ ದರ್ಶನ, ಬೊಬ್ಬರಿಯ ದೈವ ದರ್ಶನ, ಗುರುವಾರ ಮಧ್ಯಾಹ್ನ ಹಸಲ ದೈವ ಕೋಳಿಯರ ದೈವದ ಪೂಜೆ, ರಾತ್ರಿ ಮಲೆಸಾವಿರ ಬೊಕ ಪರಿವಾರ ದೈವಲಿನ ಕೋಲ, ಅಖೇರಿದ ದಿನ ಶುಕ್ರಾರ ಪುಲ್ಯಕಾಂಡೆ ಮಲೆಸಾವಿರ ದೈವಲಿನ ದರ್ಶನ, ಹಿಡಿದು ಬೊಕ್ಕ ಹಾಲಾವಳಿ ಪರಿವಾರ ದೈವಲಿನ ಕೋಲ ನಡಪರೆ ಉಂಡು. ಬಿಲ್ಲವ ಸಮಾಜ ಸೇವಾ ಸಂಘ ಕಲ್ಲಡ್ಕ ವಲಯದ ಹೊಸ ಪದಾಧಿಕಾರಿಗಳು ಅಧಿಕಾರದತ್ವನ್ನ ಲೇಸ್ಬಕ ವೈದ್ಯಶ್ರೀ ಗೊಬ್ಬುದಕೂಟ ಕಲ್ಲಡ್ಕ ಶಾಲೆದ ಮೈದಾನ ನಡೆತಂಡ ಲೇಸಡ ಧನಲಕ್ಷ್ಮಿ ಪೂಜಾರಿಯರಿಗೆ ಸಮ್ಮಾನದ ಮರ್ಯಾದೆ ಮಲ್ತೆರ್. ಬಂಟ್ವಾಳ ತಾಲೂಕುದ ಗೋಲ್ತಮಜಲ್ ಬಾಲ್ತಿಲ ಅಮಟೂರು ವೀರಕಂಬ ಬೊಲಂತೂರು ಬೊಂಡಲ ಗ್ರಾಮಲು ಸೇರ್ದುಪ್ಪನ ಬಿರುವೆರೆ ಸಮಾಜ ಸೇವಾ ಸಂಘ ಕಲ್ಲಡ್ಕ ವಲಯದ ಹೊಸ ಪದಾಧಿಕಾರಿಗಳು ಅಧಿಕಾರದತ್ವನ್ನ ಬೊಕ ವೈದ್ಯಶ್ರೀ ಗೊಬ್ಬುದಕೂಟ ಕಲ್ಲಡ್ಕ ಮಾದರಿ ಹಿರಿಯ ಪ್ರಾಥಮಿಕ ಶಾಲೆ ಮೈದಾನ ನಡೆತಂಡ. ವಿಟ್ಲ ಗ್ರಾಮೀಣ ಸಹಕಾರಿ ಬ್ಯಾಂಕ್ ಗುರ್ಕಾರ್ಯರ ಜಗನ್ನಾಥ ಸಾಲಿಯನ್ ಕಾರ್ಯಕ್ರಮ ಉದ್ದೀಪನ ಮಲ್ತೆರ. ಬಾವುಟೆಯರಾದ ನಾರಾಯಣ ಗುರುಕ್ಲನ ಪಟಕು ಪುರ್ಪ ಪಾಡಿಯರ. ವಿಟ್ಲದ ದುಮ್ಮುದ ಶಾಸಕರು ರುಕ್ಮಯ್ಯ ಪೂಜಾರಿ ಏಳ್ತಮಾರ್, ಬಂಟ್ವಾಳ ತಾಲೂಕು ಬಿರುವೆರೆ ಸಂಘದ ಗುರುಕಾರ್ಯರು ಭುವನೇಶ್ ಪಚ್ಚನಡ್ಕ, ಕುದ್ರೋಳಿ ಗೋಕರ್ಣನಾಥ ದೇವಸ್ಥಾನದ ಪದ್ಮರಾಜ ಆರ್ ಪೂಜಾರಿ, ಗೆಜ್ಜೆಗೆರೆ ಕ್ಷೇತ್ರದ ದುಂಬುದ ಗುರುಕಾರ್ಯರ ಜಯಂತ ನಡುಬೈಲ್ ಬಿನ್ನೆರಾದಿ ಪೊರ್ತುಡಿತ್ತೆರ್. ವಿಶ್ವಕಪ್ ಕಬಡ್ಡಿ ಕೂಟದ ಗೊಬ್ಬುದ ಬಿರ್ಸಿದಿ ಧನಲಕ್ಷ್ಮಿ ಪೂಜಾರಿಯರನ್ನು ಮೆರವಣಿಗೆಡಲೆ ತೊಂದು ಬತ್ತದ ತರೆಕ ಪೇಟದಿದ್ದ ಸಮ್ಮಾನದ ಮರ್ಯಾದೆ ಮಲ್ತೆರ. ಹೊಸ ಪದಾಧಿಕಾರಿಗಳು ಅಧಿಕಾರದತ್ವನ್ನ ರೀತಿ ಸೇಸವಾದ ನಡತಂಡ. ಪಿರಾಕದ ಸಂಪ್ರದಾಯದ ಪೆಟ್ಟಿಗೆಡ ಅಧಿಕಾರ ಕೈಪಗಪನ ಬೂಕು ಬಚ್ಚಿರ ಬಜ್ಜೆದಿದ್ದು ಮೆರವಣಿಗೆಡ ಪದಾಧಿಕಾರಿಗಳನ್ನೇ ತೊಂದು ಬತ್ತೆರ. ಕಲ್ಲಡ್ಕ ವಲಯ ಬಿರುಬೆರೆ ಸಂಘದ ಈತನೆಟ್ಟ ಗುರ್ಕಾರ್ಯರಾದಿತ್ತಿನ ಕೃಷ್ಣಪ್ಪ ಪೂಜಾರಿ ಕೇಪಲಕೋಡಿ ಹೊಸ ಗುರ್ಕಾರ್ಯ ಚಂದ್ರಶೇಖರ ಸಾಲಿಯನ್ರೆಗ್ ಬೂಕು ಕೈಪಗದದ ಹೊಸ ಪದಾಧಿಕಾರಿಗಳು ಅಧಿಕಾರದೆತ್ತೊಂಡೆರ. ಕಾರ್ಯಂತರ ರಮೇಶ್ ಹೊಸಕಟ್ಟ, ಬಿರುವೆರೆ ಪಂಜೋಲೆನ ಸಮಿತಿ ಗುರ್ಕಾರ್ದಿ ಪುಷ್ಪ ಸತೀಶ್ ದೇವಸ್ಯ, ಸಂಘದ ಮಾತಾ ಪದಾಧಿಕಾರಿಗಳು ಸದಸ್ಯರು ಪೊರ್ತುಡಿತದ ಗೊಬ್ಬುದ ಕೂಟಡು ಪಾಲ್ದೆತ್ತೊಂಡೆರ. ಪಾವೂರು Harekala ಅಂಬ್ಲಮುಗೇರ್ದ ಶ್ರೀ ಅರ್ಧನಾರೀಶ್ವರ ದೇವಸ್ಥಾನ ಸಂಪಿಗೆದಡಿಟ್ ಐತರ ಚಂಡಿಕಾ ಹೋಮ ನಡೆತಂಡು. ಕಾಂಡದೇವಿ ಮಹಾತ್ಮೆ ಪಾರಾಯಣ ಮಧ್ಯಾಹ್ನ ಪೂರ್ಣಾಹುತಿ ಆದ ಮಲ್ಲಮಟ್ಟದ ನುಪ್ಪು ಪ್ರಸಾದ ಅಟಣೆ ಅದಿತ್ತಂಡು. ಉಳ್ಳಾಲ ತಾಲೂಕುದ ಪಾವೂರು ಹರೇಕಳ ಅಂಬ್ಲಮುಗೇರ್ದ ಅರ್ಧನಾರೀಶ್ವರ ದೇವಸ್ಥಾನ ಸಂಪಿಗೆದಡಿಟ್ ಲೋಕ ಕಲ್ಯಾಣಗಾದ ಚಂಡಿಕಾ ಹೋಮ ಅಟ್ಟಣೆ ಮಲ್ತದಿತ್ತೆರ. ನೀಲೇಶ್ವರ ಉಚ್ಚಿಲತಾಯ ಪದ್ಮನಾಭ ತಂತ್ರಿಲೆನ ಪೌರಾಹಿತ್ಯಡು ಐತಾರ ಕಾಂಡ ಗಣಪತಿ ಹೋಮ ಪ್ರಾರ್ಥನೆ ಸಾರ್ವಜನಿಕ ಸಂಕಲ್ಪ ಶ್ರೀದೇವಿ ಮಹಾತ್ಮೆ ಪಾರಾಯಣ ಮಲ್ತದ ಚಂಡಿಕಾ ಹೋಮ ಸುರುವಾಂಡ್. ಭಜನಾ ಸಂಕೀರ್ತನೆ ಅಟ್ಟಣೆ ಮಲ್ತದಿತ್ತೆರ. ಮಧ್ಯಾಹ್ನ ಚಂಡಿಕಾ ಹೋಮದ ಪೂರ್ಣಾಹುತಿಯಾದ ಭಕ್ತರಿಗೆ ಪ್ರಸಾದ ಕೊರಿಯರ. ಊರು ಪರ ಊರ್ಲಿನ ಭಕ್ತರ ಶ್ರೀ ಅರ್ಧನಾರೀಶ್ವರ ದೇವಸ್ಥಾನ ಸಂಪಿಗೆದಡಿತ ಆಡಳಿತ ಮುಕ್ತೇಸರರ ಆಡಳಿತ ಸಮಿತಿದ ಪೋಷಕ ಗುರ್ಕಾರ್ಯರು ಮರ್ಯಾದೆ ಗುರ್ಕಾರ್ಯರು ಪದಾಧಿಕಾರಿಗಳು ಸದಸ್ಯರು ಈ ಪೊರ್ತುಡಿತದ ಶ್ರೀ ಅರ್ಧನಾರೀಶ್ವರ ದೇವರನ್ನ ಇಂಬು ನಟ್ಟೊಂಡೆರ. ಚಂಡಿಕಾ ಹೋಮದ ಲೆಕ್ಕಡು ಮಲ್ಲಮಟ್ಟಡು ನುಪ್ಪು ಪ್ರಸಾದ ಅಟ್ಟಣೆ ಮಲ್ತದಿತ್ತೆರ. ಕಲ್ಪನೇಟ್ ಪಿರೈತ್ತಿನಿಡ್ದವರ ಕಾಲೇಜ್ಡ್ ಸೀಟ್ ಕೊಡ್ತುಜರ ಕಲ್ತುದುಂಡ ಇಂದಿಡ್ದಲ ಮಿತ್ತು ಪೋತ್ವೆಂದು ಕಲಾ ಸಂಗಮ ಕುಡ್ಲದ ನಿರ್ದೇಶಕರ ವಿಜಯಕುಮಾರ್ ಕೊಡಿಯಾಲ ಬೈಲ್ ಪಂತೆರ. ಮುನ್ಕೂರು ಶಾಲೆಡ್ ದುಂಬು ಕಲ್ತಿನಕ್ಲ ಪಿರಸೇರಿಗೆ ಕಾರ್ಯಕ್ರಮಟು ಮಲ್ಲವಿನರಾದ ಆರು ಪಾತಿರಿಯರ. ಕಾರ್ಲ ತಾಲೂಕುದ ಸರ್ಕಾರಿ ಹಿರಿಯ ಪ್ರಾಥಮಿಕ ಶಾಲೆ ಮುಂಡ್ಕೂರು ಬೊಕ ವಿದ್ಯಾವರ್ಧಕ ಪ್ರೌಢಶಾಲೆ ಪದವಿಪೂರ್ವ ಕಾಲೇಜು ಮುಂಡ್ಕೂರುದ ನೆಲೆಟ್ ಗೊಬ್ಬುದ ಕೂಟ ಸಾಂಸ್ಕೃತಿಕ ವೈಭವ ದುಂಬು ಪರವು ಕಲ್ತಿನಕ್ಲನ ಪಿರಸೇರಿಗೆ ಕಾರ್ಯಕ್ರಮ ರಡ್ಡು ದಿನ ನಡಪಾದ ರಡ್ಡನ ದಿನ ಐತಾರ ಕಂಡ ತೋಡಾರ ಪುಲ್ಪ ಪತ್ತಾದ ಕಾರ್ಯಕ್ರಮ ಉದಿಪನ ಆದ ಸಾಂಸ್ಕೃತಿಕ ವೈಭವ ಸುರುವಾಂಡ್. ಬರವು ಕಲ್ತಿನಕ್ಲನ ಪಿರಸೇರಿಗೆ ಕಾರ್ಯಕ್ರಮ ಸಾಂಸ್ಕೃತಿಕ ವೈಭವದ ಸಭಾಲೇಜಿಡ್ ವಿದ್ಯಾವರ್ಧಕ ಪದವಿಪೂರ್ವ ಕಾಲೇಜ್ ಪ್ರಿನ್ಸಿಪಾಲರು ಮಾಲತೇಶ್ ಮಾತ್ರೆಲ್ಲ ಎತ್ಕೊಂಡಿರ. ಎಳತ್ತೂರು ದೇವಸ್ಥಾನದ ಆಡಳಿತ ಮೊಕ್ತೇಸರರ ಸಂತೋಷ್ ಕುಮಾರ್ ಶೆಟ್ಟಿ ಗುರ್ಕಾರ್ಮೆಂಟ್ നടത്തിನ ಲೇಸಡ್ ಕಲಾ ಸಂಗಮ ಕುಡ್ಲದ ನಿರ್ದೇಶಕರ ವಿಜಯಕುಮಾರ್ ಕೊಡಿಯಾಲ ಬೈಲ್ ಮಲ್ಲಬಿನ್ನರಾದ ಪಾತಿಡ್ದು ತಾನು ಶಾಲೆಡ್ ಕಲ್ಪನೆಟ್ ಪಿರೈತಿ ನಡೆದವರ ಕಲ್ತಿನ ಸಂಸ್ಥೆದ ಕಾಲೇಜಿಡ್ ಸೀಟ್ ಕೊಡ್ತಿಜರ ಓವಾಣರ ಸರ್ಕಾರಿ ಕಾಲೇಜಿಗೆ ಪೋಲಿ ಪಂಡ್ಯರ ಬೊಕ ಗಣಪತಿ ಕಾಲೇಜಿಗೆ ಪೋಯ ಬರೋ ಮಸ್ತು ಮುಖ್ಯ ಕಲ್ತದಂಡ ಇಂದಿರ್ದಲ ಮಿತ್ತು ಪೋತ್ವೆ ಮುಣ್ಕೂರು ಶಾಲೆ ಬೊಕ ಪರ ವಿದ್ಯಾರ್ಥಿ ಸಂಘ ಗೆಲ್ಮೆಡ್ ನಡಪಡಂದು ಅರೇಡ್ಡೆಪ್ಪು ಬೈಕೇರ. ಸಾರ್ವಜನಿಕ ಶಿಕ್ಷಣ ಇಲಾಖೆ ಉಡುಪದ ವಿದ್ಯಾಂಗ ಒತ್ತು ನಿರ್ದೇಶಕರ ಲೋಕೇಶ ಸಿ ಮಲ್ಲವಿನರಾದ ಪಾತಿಡ್ದು ಹಿರಿಯರು ಸರಕಾರಿ ಶಾಲೆ ನೂರಿಪಾವನ ಬುಲೆಪಾವನ ಕೆಲಸ ಮಲ್ದಿರ ನಿಟ್ಟೆಡ್ದಾದ ಸರ್ಕಾರಿ ಶಾಲೆ ಉರಿದಂಡ ಒಡಿಪು ಬೊಕ್ಕ ದಕ್ಷಿಣ ಕನ್ನಡ ಜಿಲ್ಲೆ ದಾನಿಲೆನ ಅಪ್ಪೆಊರು ಶಾಲೆಲಿಗೆ ಪ್ರೋತ್ಸಾಹ ಕೊಡ್ದು ಒರಿಪಾವಂದಲ್ಲಿರಂದು ಪಂಡೆರ. ಸಂತೋಷ್ ಕುಮಾರ್ ಶೆಟ್ಟಿ ಗುರ್ಕಾರ್ಮೆದ ಪಾತ್ರ ಪಂಡದು ಮುಂಡ್ಕೂರು ಬಾರಿ ಎಡ್ಡೆ ಊರು ಊರ್ದಕ್ಲು ಓಲಿತ್ತಣಲ ಇಂಚಿನ ಕಾರ್ಯಕ್ರಮ ಜಾತ್ರೆ ಇತ್ತಣ ಪರ್ಪಿರ ನಮ್ಮ ಶಾಲೆಲೇನು ಒರಿಪಾವುಡು ಒರಿಪಾಂಡೆ ಯಾವಜಿ ಒರಿಪಾದು ಬುಲೆಪಾವುಡೊಂದು ಪಂಡೆರ. ಮುಂಡ್ಕೂರು ದೇವಸ್ಥಾನದ ಆಡಳಿತ ಸಮಿತಿ ಸದಸ್ಯರು ಸುಜಾತ ಸುಬೋಧ್ ಶೆಟ್ಟಿ, ಕುಲಾಲ ಸಂಘದ ಗುರುಕಾರ್ಯರು ಜಯರಾಮ ಕುಲಾಲ, ಶಾಲೆದ ಆಡಳಿತ ಸಮಿತಿ ಸಂಚಾಲಕರು ಡಾಕ್ಟರ್ ಬಾಲಕೃಷ್ಣ, ಗ್ರಾಮ ಪಂಚಾಯತ್ ಸದಸ್ಯರು ಭಾಸ್ಕರ ಶೆಟ್ಟಿ, ಆಡಳಿತ ಮಂಡಳಿ ಗುರುಕಾರ್ಯರು ಪ್ರಸಾದ್ ಎಂ ಶೆಟ್ಟಿ, ದುಂಬುದ ಉಪನ್ಯಾಸಕರು ಬಾಲಕೃಷ್ಣ ಶೆಟ್ಟಿ, ಶಾಲಾಭಿವೃದ್ಧಿ ಸಮಿತಿ ಗುರುಕಾರ್ಯರು ಉಮಾಧರ ಆಚಾರ್ಯ, ಆಡಳಿತ ಮಂಡಲದ ಅಶೋಕ್ ಶೆಟ್ಟಿ, ಪ್ರಭಾಕರ ಶೆಟ್ಟಿ, ಹೈಸ್ಕೂಲ್ ಮುಖ್ಯೋಪಾಧ್ಯಾಯರು ಸದಾನಂದ್ ಬೊಕ ಪ್ರಕಾಶ್ ಕೆ, ಪರವಿದ್ಯಾರ್ಥಿ ಸಂಘದ ಸಂಚಾಲಕರು ಗುರುಪ್ರಸಾದ್ ಬೊಕ ಸುಧಾಕರ ಶೆಟ್ಟಿ, ಗುರುಕಾರ್ಯರು ಶರತ್ ಶೆಟ್ಟಿ, ಕಾರ್ಯಗುರುಕಾರ್ಯರು ಸಾಯಿನಾಥ, ಪ್ರಧಾನ ಕಾರ್ಯಂತರ ಅರುಣ್ ರಾವ್, ಸಂಚಾಲಕರು ಉದಯ ಪೂಜಾರಿ ಲಿಸ್ಟ್ ಪಾಲ್ಗೊಂಡರು. ಮುಖ್ಯ ಟೀಚರ್ ಸವಿತಾ ಸೊಲ್ಮೆ ಸಂದಾಯರು. ಸಾಂಸ್ಕೃತಿಕ ವೈಭವಡು 21 ಸಂಸ್ಥೆಲು ಪಾಲ್ಗೊಂಡ. ಈ ಕಲ್ತ ದಿನ ಶಾಲೆಡೆ ನಿಕ್ಕ ಸೀಟ್ ತಿಕ್ಕದ ಜಿಂದಾಂಡ ಈ ಇಡೆಗಳ ಬುಡ್ಚಿ ಬಂದು ಲಾಸ್ಟ್ ಫೈನಲ್ ಇಂಕ ತಿಕ್ಕಿನಿ ಗಣಪತಿ ಜೂನಿಯರ್ ಕಾಲೇಜ್ ಬೊಕ್ಕ ಲಾಸ್ಟಿಗೆ. ಅಂಡ್ ಐಡ್ದು ಬೊಕ್ಕ ರಂಗಭೂಮಿಡ ನಿಕ್ಲೆಂಕ ಸ್ಥಾನಮಾನ ಕೊರಿ ಬೊಕ್ಕ ಪೂರ ದಕ್ಷಿಣ ಕನ್ನಡ ಉಡುಪಿ ಜಿಲ್ಲೆದ ಶಾಲೆ ಕಾಲೇಜಿಡ್ ಎಂಕ ಸೀಟ್ ಕೊರಿಯರು ಒಂಜಂಜಿ. ಇನ್ನು ಈ ಕಾಲೇಜ್ ಇಡ್ಲ ತಿಕ್ಕಣಂದು ಪಂಡ್ರೆ ಎಂಕ ಮಸ್ತ್ ಖುಷಿ ಆವನುಂಡು. ಈ ಕಾಲೇಜ್ದ ಕ್ರೀಡೋತ್ಸವ ಬೊಕ್ಕ ಸಾಂಸ್ಕೃತಿಕ ವೈಭವ ಕಾರ್ಯಕ್ರಮ ಯಾನ ಶುಭನು ಬಯಕುವೆ. ಈ ಕಾರ್ಯಕ್ರಮ ಯಶಸ್ವಿಯಾದ ನಡಪಡಂದು ಯಾನ ಶುಭನು ಬಯಕುವೆ. ಸೊ ತುಂಬ ಖುಷಿ ಪಟ್ಟಿದ್ದೇನೆ. ನಮ್ಮ ಶಿಕ್ಷಕರು ಎಲ್ಲರೂ ಕೂಡ ಇಂತಹ ಒಂದು ಹಿರಿಯರ ಒಂದು ಆಶೀರ್ವಾದ ಪಡ್ಕೊಂಡು ಅವರ ನೇತೃತ್ವದಲ್ಲಿ, ಅವರ ಮಾರ್ಗದರ್ಶನದಲ್ಲಿ ನಾವು ದಾನಿಗಳು, ನಾನು ಕಂಡಾಗೆ ಸಾಕಷ್ಟು ವರ್ಷಗಳಲ್ಲಿ ಕೆಲಸ ಮಾಡಿದ್ದೇನೆ. ಉಡುಪಿ ಮತ್ತು ದಕ್ಷಿಣ ಕನ್ನಡ ಅಂತ ಹೇಳಿದರೆ ದಾನಿಗಳ ತವರೂರು ಅಂತ ನಾನು ಬೇರೆ ಜಿಲ್ಲೆಗೆ ಹೋದಾಗಲೂ ಸಹ ಹೇಳ್ತಾ ಇರ್ತೇನೆ. ಯಾಕೆಂದರೆ ಅಷ್ಟು ಪ್ರಮಾಣದಲ್ಲಿ, ದೊಡ್ಡ ಪ್ರಮಾಣದಲ್ಲಿ ಅವರ ಸ್ವಂತ ಉದ್ದಿಮೆಗಳಿಗಿಂತಲೂ ಹೆಚ್ಚು ಆದ್ಯತೆ ಕೊಟ್ಟು ನಮ್ಮ ಶಾಲೆಗಳನ್ನು ಉಳಿಸ್ತಿದ್ದಾರೆ, ನಮ್ಮ ಮಕ್ಕಳಿಗೆ ಪ್ರೋತ್ಸಾಹ ಕೊಡ್ತಾ ಇದ್ದಾರೆ. ಸೊ ಇಂಥದ್ದನ್ನು ನಾನು ಕಣ್ಣಾರೆ ಕಂಡವನು. ಸೊ ತುಂಬ ಒಂದು ಮಾದರಿ ಒಂದು ಕಾರ್ಯಕ್ರಮಗಳಿದ್ದಾವೆ. ಮುಣಕೂರು ಅಂದರೆ ಅದು ಒಂಥರ ವಿಭಿನ್ನ. ಎಲ್ಲ ಊರುಗಳಲ್ಲಿ ನಾವು ನೋಡ್ತಾ ಇದ್ದೇವೆ. ಮುಣಕೂರಲ್ಲಿ ಮುಣಕೂರು ಇಲ್ಲಿ ಇರುವ ಜನರಿಗೆ ತಮ್ಮ ಊರು ಅಂದರೆ ಭಾಳ ಪ್ರೀತಿ. ಹಾಗೆ ಮುಣಕೂರು ಒಂಥರ ವಿಭಿನ್ನ. ಇಲ್ಲಿ ಒಂದು ಮುಣಕೂರು ದುರ್ಗಾ ಪರಮೇಶ್ವರ ದೇವಸ್ಥಾನದ ಜಾತ್ರೆ ಆಗಲಿ, ಬಾಂಬೆಯಲ್ಲಿ ಪರವೂರಿನಲ್ಲಿದ್ದವರೆಲ್ಲರೂ ಆ ಟೈಮ್ನಲ್ಲಿ ಬಂದು ಇಲ್ಲಿ ಸೇರುತ್ತಾರೆ. ಶಾಲೆಯ ಕಾರ್ಯಕ್ರಮ ಇರಲಿ, ಖಂಡಿತ ಎಲ್ಲರೂ ಬಂದು ಸೇರ್ತಾರೆ. ಇದು ನಮ್ಮ ಊರಿನ ಯೋಗ, ಒಂಥರ ಪುಣ್ಯ. ಬಜಪೆ ನಿಡ್ಡೂಡಿದ ಜಾರಂದಡಿ ಜಾರಂದಯ ಬಂಟ ದೇವಸ್ಥಾನಡು ವರ್ಷದ ಬಂಡಿ ನೇಮ ಸೋಮವಾರ ನಡತಂಡು. ಜಾರಂದಡಿ ಇಲ್ಲಲ್ದಕ್ಲು ದೇವಸ್ಥಾನದ ಪದಾಧಿಕಾರಿಲು, ಗ್ರಾಮದ ಬೊಕ್ಕ ಸುತ್ತಮುತ್ತಲದ ಭಕ್ತರು ಬಂಡಿ ನೇಮ ತೊದು ಬೂಲ್ಯ ಪ್ರಸಾದ ತೊಂಡೆರು. ಮೂಡುಶೆಡ್ಡೆ ಜಾರೊಡ್ದು ಜಾರಂದ ಎಂದು ಪನ್ಪ ಒಂದು ಬಂಟನ ಒಟ್ಟಿಗೂ ಸೇರ ಒಂದು ಬೊಳ್ಳಿ ಕುದುರೆಯರೊಂದು ಬೊಳ್ಳಿ ತಟ್ಟ ಬೊಳ್ಳಿ ಸತ್ತಿಗೆ ಸಕನದ ಬಿಡಿ ಸೊನ್ನೆ ಕೊಂಬು ಬಾರಿಚವಳ ಪಂಚಜೀವಿಟಿ ಎಂಚ ಸರ್ವ ಬಿರುದಲಿಡು ಊರುಗು ಬತ್ತಿನ ದೈವಲು ನಿಲೆವೂರೊಂದು ಧರ್ಮರಕ್ಷಣೆ ಮಂತೊಂದು ಬೈದೆರು. ತೋಕೂರುಗುತ್ತು, ಕುಮಾರಕೋಟೆ, ಕಾವೂರುಕೋಟೆ, ಇಡ್ಯಬೂಡು, ಬಪ್ಪನಾಡು, ಬೋಳೂರು, ಕುಡುಪು, ಹರಿಪಾದೆ, ಪಂಜದಗುತ್ತು, ಕುಬೇವೂರು, ನಡುಕುದ್ರು, ಚಿತ್ರಾಪುರ, ಕಾರ್ನಾಡು, ಬಾಗಂದಡಿ, ಹೆಜಮಾಡಿ, ಕುಜುಮುಮ್ಮಣ್ಣಟ್ಟಿ ಇಂಚ ಬೇತೆ ಬೇತೆ ಊರ್ಲೆಡ್ ನಿಲೆವೂರೊಂದು ಪೋಯಿನ ಜಾರಂದಯ ಬಂಟಿರು ಕುಡ್ಲ ತಾಲೂಕುದ ಬಜಪೆ ನಿಡ್ಡೋಡಿಡು ನಿಲೆವುರ್ದು ಜಾರಂದಡಿತ ಸತ್ಯಲೊಂದು ಪನ್ಪ ಹೊಂದಿರ್ಲಿರ. ಜಾರಂದಯ ಬಂಟ ದೈವಸ್ಥಾನ ಜಾರಂದಡಿ ನಿಡ್ಡೋಡಿಡು ಸೋಮವಾರ ಜಾರಂದಯ ಬಂಟ ದೈವರ್ಲೆನ ವರ್ಷದ ಬಂಡಿ ನೇಮ ನಡತಂಡು. ಬೈಯಗ್ ಬಂಡಾರ ಹಿಡ್ದು ರಾತ್ರಿ ನೇಮ ನಡತಂಡು. ಗಗ್ಗರದಿಚ್ಚಿ ಅಣಿಕಟ್ಟದ ಮುಗ ಹಿಡ್ದು ನೇಮ ಅಕೀರಿಗೆ ಬಂಡಿ ನೇಮ ಮೂರ್ತು ಬತ್ತಂಡು. ಜಾರಂದಡಿ ಇಲ್ಲಲ್ದಕ್ಲು ದೈವಸ್ಥಾನದ ಗುರುಕಾರ್ಯರು ಸರ್ವ ಸದಸ್ಯರು ಬೊಕ್ಕ ಪೊಂಜೋಲೆನ ಸಮಿತಿದಕ್ಲು ಊರು ಪರ ಊರ್ಲೆನ ಭಕ್ತರು ಜಾರಂದಯ ಬಂಟ ದೈವಲೆನ ಬಂಡಿ ನೇಮ ತೂದು ಬೂಲ್ಯ ಪ್ರಸಾದ ಅದೇ ತೊಂಡಿರ. ಇಡಗಿನಿತ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಗಿಣ ನನ್ನೆಲ್ಲ ಈತೆ ಪುರ್ತಗು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಸೊಲ್ಮೆಲು.